ಡ್ರೈವರ್ ಕರೆಕ್ಟ್ ನೋಡು ಕೊಂಚ ಗಟ್ಟೆ ಅವಳು ಡ್ರೈವರ್. ನಾಟಕ ಶುರುವಾಣ ಸಭಾ ಕಾರ್ಯಕ್ರಮವನ್ನು ನಮ್ಮ 25ರ ಹರೆಯದ ಹುಡುಗಿ ಇವಳೆ ಇಮ್ಮನ ಫೋನ್ ಕೊಡಿಗೆ ಹಾಕೊಂಡು ಮಾರದ ಶ್ರೀಮತಿ ಮತ್ತು ಪುಷ್ಪ ಸುಂದರವಾಗಿ ಪುಷ್ಪತಿ ಇವಳ ಸುಪುತ್ರಿ ಇವಳು 25ನೇ ವರ್ಷದ ವಾರ್ಷಿಕೋತ್ಸವ ಸಮಾರಂಭದಲ್ಲಿ 25ನೇ ಹುಟ್ಟುಹಬ್ಬದ ಕಾರ್ಯಕ್ರಮ ವಿಶಾಲ್ ಮಾರ್ಟ್ ಅಲ್ಲಿ ಕೆಲಸ ಮಾಡುತ್ತಿದ್ದು ಎಲ್ಲರಿಗೆ ಅಂಗಿ ಮತ್ತು ಸ್ಪ್ರೈಟ್ ಅಲ್ಲ ಇವರು ಕೊಡುಗೈದಾನಿ ಇರುತ್ತಾರೆ. ಒಂಜಿ ಬರ್ಲೆ ದಾದ ಗೊತ್ತಿನ ಬಂದ್ಬೇರದ ದಾದ ಲಾಸ್ಟ್ ಕೊಂಚ ಬಂದ್ಬೇರ ಹೆಸರು ಬಂದಿತ್ತ ಜ್ಯೋತಿ ಬಾಲ್ಮಠದಲ್ಲಿ ಪದವಿ ಪೂರ್ವ ಕಾಲೇಜನ್ನು ಮುಗಿಸಿದ್ದು ಹುಡುಗನಿಗಾಗಿ ಕಾಯ್ತಿರುವ ಬಾಲೆ ಅದು ಹುಡುಗನಾಗಿ ಕಾಯ್ತಿರುವ ಬಾಲೆ. ನಿನ್ನ ಈ ಪಾತಿರಕ್ಕೆ ನಗ ಎನ್ನ ತಿಗಲಿಡು ಬಜ್ಜಿಲ್ ಗುದ್ದಿಲೆ ಕಾಪುಂಡು ಈ ದಾದ ಬಾತೆ ನೋಡಿ ಈ ಪೊಂಜೋ ದಾದ ಬಾತೆ ಹುಡುಗನಾಗಿ ಕಾಯ್ತಿರುವ ಬಾಲೆ ಅಂಚಿನಿ ಬಾಲೆ ಬಂದ ಗುಂಗುರು ಕೂದಲಿನವನನ್ನು ಹುಡುಕುತ್ತಿರುವ ಬಾಲೆ ಬಂದಿರ್ಬೇಕು ಮಗ ಬಾಲೆ ಬೇಗ ಗುಂಗುರು ಕೂದಲಿನವನು ಹುಡುಕುತ್ತಿರುವ ಯೂಟ್ಯೂಬ್ ಪಾಡಿಸಿ ಮುಖ ಮುಖ ಉಪ್ಪು ಅಂದ ಮಾರ್ರೆ ಅಡ್ರೆಸ್ ಒಂದು ಬರಚ್ಚಿ ಅಡ್ರೆಸ್ ಬರಚ್ಚಿ ನಾವು ಡೈಲಾಗ್ ಯಾರು ಮಾಡ್ತಿದ್ದೀರಾ ಕೊಡ್ತೇನೆ ಗ್ರ್ಯಾಂಡ್ ಬ್ಯಾಂಡ್ ವಾದ್ಯ ಏ ಮೇಘ ಮಕ್ಳೇ ಪುರ ಮದ್ವೆಗೆ ಕರೆಯಲ್ಲ ಲೆಪ್ಪ ಎಂಚಲೆಪ್ಪನು ಕರೆಯೋಡು ಖುಷಿ ಆದು ಡಿಸೆಂಬರ್ ಬತ್ತುಕೊಳ್ಳೋಡು ಟೆಂಪ ಮಂತ ಮಾದ ಬೊಂಬೆರ್ದು ಬರ ಬರೋಡು ಜನ ಬೊಂಬೆ ಬರೋಡು ಜನ ಜಾಸ್ತಿ ಐಕೆ ಒಟ್ಟಾರೆ ಹೆಂಗ್ಲಿಕ್ಕೆ ಜನ ಬೋಡು ಮದುವೆಗೆ ಜಾಸ್ತಿ ಒಂಜಿ ಚೂರ್ಗ ಮ್ಯಾರೇಜ್ ಜನ ಜಾಸ್ತಿ ಅವಡು ಅವಳು ಯಾರು ಬಿಡಿ ಕಾಲ್ ತುಳಿತ ಜನ ಗ್ಯಾರಂಟಿ 5 ಗ್ಯಾರಂಟಿ ಬಾಡಿ ಗಾರ್ಡ್ ಮಲ್ಲಿಜ್ಜಿ ಆತಾತು ದೊಡ್ಡ ಪಾತ್ರೆ ಬಂದ ಎನ್ನ ಮೆಗ್ಗನ ಮದುವೆಂಡು ಮೊಲೆಗಿಜ್ಜಿ ಮೊಲೆಗತ್ತು ಮದುವೆ ಮಾತಾಡ್ಲ ಬಲೆ ಬೊಂಬೆ ಇರ್ತಿತ್ತಿ ನಕಲು ಪೂರ ಬಲ್ತ ಬಲೆ ಎಲ್ಲರಿಗೆ ಪಾನಿಪುರಿ ಬೋಡು ಪಾನಿಪುರಿ ಮೈನ್ ಐಸ್ ಕ್ರೀಮ್ ಬೋಡು ಬರಡು ಉಪ್ಪು ಪಾನಿಪುರಿ ಉಂಡು ಐಸ್ ಕ್ರೀಮ್ ಉಂಡು ಬಕ್ಕ ಚರ್ಮುರಿ ಉಂಡು ದಾಯ ಗೊತ್ತನ ಈತ್ ಮಾತ ಮನ್ಪುನು ಮದ್ವೆ ದಾನಿ ಕಾಸಾವಡು ಒಂಜಿ ವಾರದ್ದು ಅತ್ತು ಐದು ಒಂಜಿ ವಾರದ್ದು ನಮ್ಮ ಅಂಗಡಿ ಮತ್ತ ಕಾರ್ ತಾವಡು ಕಲೆಕ್ಷನ್ಗೆ ಅಲ್ಲ ನಿನ್ನ ಮಾಬಲೆ ನಾಗವಲ್ಯಾದ ಅಭದ್ರ ಕಟ್ಟುನ ಪೊರ್ಲುದುಲಗೆ ಬರಿಟ್ ಗೋತ ಕಟ್ಟ
ಡೊನೇಷನ್ ಗತ ಕೋರ್ದ ಕಟ್ಟಂಡು ಅವು ಮೇನ್ ಅದು ಒಂಜಿ ಜೋಡಿಗೆ ಸೈಕಲ್ ಸೈಕಲ್ ಬ್ಯಾಲೆನ್ಸ್ ಬರ್ಚಿಯ ಆಪುಂಡಿ ಬರ್ಚಿ ಏರೆ ಲೆಪ್ಪಗ ಅದಲ್ಲ ಮೇಘ ಮೇಘ ಮೂತಲ ಮೊಲೆಲ್ ಲೆಪ್ಪಗ ದಾದ ನೋಡಿ ಏರ ఆయన భూమిని నల్ల దేవేరు తీర్చారా ಸಿಂಗರ್ ಸೈಕಲ್ ಬ್ಯಾಲೆನ್ಸ್ పెట్టువారు మది మేప డిసెంబర్ 10 ಒಂಜಕ್ಕೆ ಸ್ಟಾರ್ಟ್ ಮಾಡ್ಪೋಡು ಒಂಜಕ್ಕೆ ಸ್ಟಾರ್ಟ್ ಆಯ್ನಾ ಒರ್ಮ ಮುಟ್ಟಪ್ಪೋಡು ಅತ್ತ ಎನ್ಮ ಮುಟ್ಟಪ್ಪೋಡು ಒರ್ಮಗ ನಮಗೆ ರೆಸ್ಟ್ 10ಕ್ಕೆ ನಮ್ಮ ಪೋಡು 10ಕ್ಕೆ ಜಾಲಕ ಅದಕ್ಕೆ ಜಾಲಕ ಐಕೆ ಒಂಜಿ ವಾರ 10 ದಿನ ದಿನ ಲೋಕನ್ನೇ ఏ డొనేషన్ ఆమ్లెట్ వచ్చి భయ్యే ಪ್ಯಾಂಪ್ಲೆಟ್ ಆಮ್ಲೆಟ್ ಮುನ್ನದು ಕಮ್ಮಿ ಆಯ್ತು ಡೊನೇಷನ್ ಬರ್ತಿ ಒಂದ್ಸಲ ಟಿಕೆಟ್ ಒಂದ್ಸಲ ದಿಕ್ಕೋ బాయ్ సరిపోతుంది బొక్క పాతిర్ ಸ್ಪಾನ್ಸರ್ ದೇದುಂಗ ಮದ್ಮೆ ಒಟ್ಟ ಸಿಗ್ರೆ మధ్య వంది సైకిల్ పోనక ఇటు ఉంది ఓడు ఎంచిన మైక మైక ಅದು ಓಡೆ ಮಾತ ಬಾರ ಸುರತ್ಕಲ್ ಶುರು ಆಯ್ತಾ ಸರ್ಕಲ್ ಹಾಕಿದ್ದು ಕೃಷ್ಣನಗರ పేరుండే అత్త పుష్పంటి హీరోయిన్ ಕೆಲಸ ಮಾಡಿ ಯೂನಿಫಾರ್ಮ್ ಕೊರ್ಕೊಂಡು ವಾನಿ ಯೂನಿಫಾರ್ಮ್ ಪಾರ್ದು ಮೂಲ್ಗೇನು ಯೂನಿಫಾರ್ಮ್ ಪಾರ್ದಿರು కొంచెం ಡಬ್ಬೆ ಕೊರ್ಕೊಂಡು ಈ ರಿಂಚ ಉಂಟೋಣ ಅವು ಏನರ್ಥ ಹೈಟ್ ಅತ್ತ ಹೈಟ್ ಬರೇರ ದಾದ ಹೈಟ್ ದಾದ ಬರೆ ಮಾತೆರಿಗೆ ಬೇಲೆ ಬಂದಾಗ ಅರೆಗೆ ಒಂಜಿ ಬೇಲೆ ಬರ್ಚ ಅರೆಗೆ ಬೇಲೆ ಇಚ್చింದು ಮಂಡ ಬೆಚ್ಚ ಬಂದದಿಲ್ಲೇರು ಡೊನೇಷನ್ ಅప్పుడు అవుతులాగే ఏ తొంజికున్న తాన్ పాప ಅಂದಂದು ದಾದ ಅತಿ ಇಂಚ ಮುಟ್ಟಲೆ ಆಪುನ್ ಮನ್ಪ್ಲೆ ಕೈ ಕಟ್ಕೊಂಡ ಆಪುನ್ ಅತ್ತ ಪುಷ್ಪಂಟಿ ಇರ್ ಪೋಡಿ ಇರ್ನ ಬಿಡಿ ಎಂಕುಲ್ಲ ಈ ರಂಜಿ ಕೊಟ್ಟು ಅಂತಾನೆ ಯಾನ್ ರಂಜಿ ಕೊಟ್ಟು ಅಂದ್ವೆ ಐಟ್ ಬತ್ತಿನ 100% ಬತ್ತನ ಕಾಸು 25% ಅಲ್ಲ ಇದ ನಮ್ಮ ಅಲ್ಪತೇನೆ ಇರಕ್ಕೆ ಗೌತು ಕೊರ್ರೆ ಇದೆ ದಾದ ಅವೇನ್ ಪುರ ಮಂತನ ಅಂತ ಆಪುಂಡ್ ಹೆಚ್ಚು ಅಚ್ಚುಗೆಲ್ಲ ಮಂಚ ಜಲಕ ಲಾಸ್ಟ್ ಮಲ್ಲ ಬಿಲ್ ಮಾಡಿದ್ರೆ ದೊಡ್ಡಪ್ಪನೇ ದುಡಿದ್ದು అదే ముగ్గులు మూలలు లేరు పోలే ఎంకు బాప్ప ಓಡೆ ಅಣ್ಣ ಬಾಡ್ ಬೋಪೇರು ಅದು ಮಕ್ಕಳು ಜಲಕದಾನಿ ಅಡ್ಡ ಗಮ್ಮತ್ತುಂಡು ಮಾತ್ರ ಟ್ರಕ್ಕುಂಡು ತೇರುಂಡು ಬೊಂಬೈದ ಪಿಲಿ ಬರ್ರೆಂಡು ಬೊಂಬೈದ ಬರ್ರೆಂಡು ಪಿಲಿ ನಮ್ಮ ಕ್ಯಾಟ್ರಸ್ ಉಂಟು ಕ್ಯಾಟ್ರಸ್ ಕೆಲವು ಅವಿ ಬರ್ತದೆ
ఎర పండేరు ఉన్నగా వన సెంచాతుడు కజి పెంచుండు ಹೌದು ಮೇಡಮ್ ಅರ್ಸಿ ಕಜಿ ಪೆಂಚಾತದು ದನ್ನ ಫಸ್ಟ್ ಪಕ್ಕ ಸರಗ ತಿನ್ಬೇಕು ಮೊದಲು ಜಗ್ಗಿ ನಿತ್ತಲು ಮಾರ್ರೆ ನೆತ್ತು ಮಾಡ್ದು ಯಾಕಂಡು ಅದು ಯಾಕಂಡು ಹೋಯ್ತು ನಿಂತಳು ಅದು ಯಾಕಂಡು ಅಕ್ಕಿ ನಿತ್ತಲು ಗೊತ್ತಾರ ದೆಪ್ಪ మగ దాద ఎక్కడ దాద పెట్టా అప్పుడు ఎత్తపోనగా లివర్ లివర్ తినోడమే ఏ కవర్ మనపుల లివర్ను లివర్ పోయారు అతనికి లివర్ కవర్ ಬೋಲ್ ಸಾರಿ ನೋಡು ನಿಕ್ಕತ್ತೆ ಅವೆ ತಗೊಂಡಿಲ್ಲ ಕುಲರ್ ಜನರ OLX ತಿಕ್ಕೊಂಡು OLX టూ వచ్చో యూజ్ అవుతుంది ఒప్పుకుంది ఆయన ఇటు పండుతుంది దెప్పు దెప్పు కాల్ దెప్పు బాబీ అత్తమే మామీ మే ఈతి తెలి బార్ పినీతి తెలి మామి అంటే మారు నికల్ మామీ అందలేకోవా బానే దాదా మాతే అమ్మ నాది అవ్వ అమ్మ బంద దాదా ఒబేతనప్పుడు ఓకేన్ మేబీ ఓకేన్ ಪಾಯಸ ಉಂಡು ಕೋರಿ ಗಂಗಸರ ಬರ್ತಾನ ಹೋಗ್ತಾಂಬೆ ಬಾರ್ದ ಬರಿತಾನ ಬರ್ತಾನ ಅವೇ ಕೋರಿ ಆವಿಡ ಪೂರ ಸಾರಿ ನೀರ್ ಬಾಂಡದ ಅವಿ ದೀತಾರ ಡ್ರೈವರ್ ಕರೆಕ್ಟ್ ನೋಡು ಕೊಂಚ ಗಟ್ಟೆ ಅವಳು ಡ್ರೈವರ್ దాదేతా అవు ఈ అవు పంపినా అవు జోలి ఆతని వేరే కృతిక చారే పంట కక్కదలా ఎంచి పెట్టు మారానేటే ಈಡೆ ಮಂತ್ ದೀನ ಪೂರ ಗೊತ್ತಾ ಮುಂಜಿಗ ಬೇರ್ದಾದ ಕಂಡಿ ಅಪ್ಪ ನಿಕಲ್ ಬಂದ್ರೆ ಕಂಡಿಂಡ ಅತ್ತ ಕಂಡಿಕೊಂಡಿದ್ದೀನಿ ಈ ಗಾಯ್ಸ್ ಬನ್ನಿ ಗಾಯ್ಸ್ ಇಲ್ಲಿ ಅಭಿ ಸ್ನಾನ ಮಾಡ್ತಿದ್ದಾರೆ ಫೋಟೋ
పోయికలా ఎక్కడ అವು కేక్ ಎಂತದು ಕೇಕ್ ಬನ್ನಿ ಎಂದ ಈ ಬಣ್ಣಿದ ಉಂಡೆ ಅವು ಕೇಕ್ ಉಂಡೆ ಎಂತದು ಆಲೆ ಅಲ್ಲ ಅತ್ತ ಚಿಕ್ಕಪ್ಪ ಚಿಕ್ಕಪ್ಪ ಅತ್ತ ಚಿಕ್ಕಪ್ಪ పోయి గాయస్ రమా ఇలా పోక పోయి నవా పోయి లాస్ట్ స్టార్ట్ ధన్యవాదಗಳು ఒక బాడీ కర్సగల ఎప్పుడు మొల్లకుడు వేరే బాడీ గ్రాస్ బరడు ఏరన్నా బాడీ గార్డ్ ఇస్తున్న అప్లికేషన్ పడినాను మేఘకు బాడీ గార్డ్ ಅತ್ತದೆ ಮನಿ ಪೂಜೆದಾನೆ ಸಡಗರ ಪೂವೆ ಮಧ್ಯವಾರದಲ್ಲಿ ಅಡ್ಮಿನ್ ಆಗಿ ಬಾಯ್ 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 ಗೈಸ್ ಬಾತ ಸಕ್ರ ಬರ ಸರಕ ಪ್ರೈಸ್ ಮನ್ಪಲೆ ಎಂಕುಲ್ ಇಡೇಗೆ ವಿಡಿಯೋ ಎಂಡ್ ಮಂತಂದಿಲ್ಲ ತುವಂದಿನಕ್ಲು ಮತ್ತ ತುಲೆ ಸಬ್ಸ್ಕ್ರೈಬ್ ಮಂತುಲೆ ಏರ ಒರಿ 8 ಸಬ್ಸ್ಕ್ರೈಬ್ ಮನ್ ಬಂದೆ ತುವಂದುಲೆ ಏರವ್ ಹರ್ಷಿತ್ ಹರ್ಷಿತ್ ಕುಮಾರ್ ಸೆಲ್ಫಿ ಬಿಡ ಸೆಲ್ಫಿ ಏನನ್ ಬಿದೆ ಬೋದು ಉಲೈ ಬಡ್ಪದಿ ದೇವರೇ ಯಾವ ಬರೋದಿಲ್ಲ ಅಕ್ಕನ ಮಂಡೆ ಕ್ಲಿಕ್ ಕ್ಲಿಕ್ ನಿನ್ನ ಮಂಡೆ ಎಲ್ಲಿ ಮಂಡೆ ವೈದ್ಯ ಪಾಪ ಮಾಡಿ ನಾಲ್ಕು ಬರುತ್ತೆ ಬಾಯ್ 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 ಪತ್ತು ದಿನ ಡಾನ್ಸ್ ಪ್ಲಾನ್ ಆಗ್ತದೆ
ಡ್ಯಾನ್ಸ್ ಯಾವ ಡ್ಯಾನ್ಸ್ ಇಜ್ಜಿ ಈ ಸರ್ತಿ ಕುದುರೆ ಪಾಡ್ದು ಜಕ್ಕಮಾಜಿನ ಈ ಜಕ್ಕ ಮದಿನ ಹೌದು ನಿಕ್ಕ ಮುಂದೆ ಹೋಗ್ತು ಅತ್ತ ಅವತ್ತು ನಮಗ ಡ್ಯಾನ್ಸ್ ಮಾತ್ರ ಇಜ್ಜಿ ಈ ಸರ್ತಿ ಅನರ್ಕಲ್ಲಿ ಪಿಲಿಯಸ ಅನರ್ಕಲ್ಲಿ ಪಿಲಿಯಸ ಉಂಟು ಬರಲಿ ಬೇರೆ ಇಂಗ್ಲಿಷ್ ಧನ್ಯವಾದ ಸಮರ್ಪಣೆ ಏ ಬಿಲ್ ಕೊಡುವ ಸಮರ್ಪಣೆ ಬಿಲ್ಲು ಕೊರ್ಪಿನ ಸಮಾರಂಭಗೆ ಬಾಯ್ ಬಾಯ್ ಗೈಸ್ ಬಾಯ್ ಗೈಸ್ ಬಾಯ್ ಗೈಸ್ ಬಾಯ್ ಗೈಸ್ ಬಾಯ್ ಗೈಸ್ ಬಾಯ್ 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 ಆಂಟಿ ಬರ್ಪಾ ಚಿಕ್ಕ ಬರ್ಪಾ ಬಾಯ್ ಬಾಯ್ ಸ್ಟಾಪ್ ಮಾಡ್ತೀನಿ ಮಿತ್ರ ಬಾಯ್ ರಂಡು ಎಂಗಳ ಗಮ್ಮತ್ತಾಂಡು ಇಡೀಗ್ ಎಂಡು ಹಲೋ ಸ್ಟೆಪ್ ಬರ್ತಿದ್ರ ಒಂದು ಗಾಡಿ ಬಿತ್ತರ ಜಿ ನಾಯಿ ಹೋಗೇಂಡು ಇಡೀಗ್ ಏನು ಅಂತಂದಿಲ್ಲ ಯಾನು ಬಾಯ್ ಗಾಯ್ಸ್ ಅಳನ್ನ ಬೋಯ್ನಿ